ನಮಸ್ಕಾರ ಮಾತೆರೆಗ್ಲ ವೆಡ್ಸ್ ಕುಕ್ಕಿಂಗಿನಿಗೆಲ್ಲ ಸ್ವಾಗತ. ಯಾನಿನಿ ಒಂಜಿ ಎಟ್ಟಿನ ಬೇತೆ ಟೈಪುಡು ಫ್ರೈ ಮಲ್ತು ತೋಜ ಒಂದರ್ಲೆ ಮಸ್ತ್ ಸುಲಭದ ರೆಸಿಪಿ ಮೊಕ ಮಸ್ತ್ ಬೇಗಲ ಆಪುಂಡು ಮಲ್ತದ ನಿಗುಲ ತೂಲೆ ವರ ಟ್ರೈ ಮಲ್ತದ ಬಲೆ ತೂಕ ಇಂಚ ಮಲ್ಪುಂಡು ಪಂದ ಮೂಲ ಏನು ಅಂತೆ ಎಟ್ಟಿದೆ ತಂದೆ నేను లైక్ మంతర క్లీన్ మల్పుగా ಇತ ಮಂಡೇನ್ ಪುರ ಇಂಚ ಗೆತ್ತದ ಚೋಳಿ ಎಲ್ಲ ಗೆಪ್ಪುಗ ಇತ ಬೀಲದ ಸೈಡ್ ಗೆಪ್ಪನ್ ಬಿಡ್ಚು ಅಂಚನಿ ದೀಕ ಅವು ಪೋರ್ಲು ತೋಜುಂಡು ಇಂಚ ಬೊಕ ಕ್ಲೀನ್ ಮಲ್ಪೊಡು ಲೈಕ್ ಬಂತದ ನೀರಡು ಇಂಚ ನೆಟೆ ಒಂಚಿ ಇಂಚ ಒಂದುಲ ಎಪ್ಪೊಡು ಅವೆಲ್ಲ ಗೆಪ್ಪೊಡು ಹಾಕೊಂಡು ಇಂಚ ಇಂಚ ಇದು ಕ್ಲೀನ್ ಮಾಡ್ತೆ ಚೂರು ಬೀಲದೀತೆ ಮತ್ತೆ ಪೂರ ಇಟ್ಟಿಲ್ಲ ಲಂಚನಿ ಕ್ಲೀನ್ ಮಾಡ್ಪುಗ ಪೂರ ಇಟ್ಟಿಲ್ಲ ನೀರು ಇಡ್ಲ ಹಾಕಿ ಮಂತ ದೇಕದ ಕ್ಲೀನ್ ಮಂತದೆ ತೊಂಡೆ ಅನಿತೆ ಇದು ಒಂಜಿ ಪ್ಯಾನ್ಗೆ ಒಂಜಿ ಮಲ್ಲ ಚಮಚೋಡು ಎಣ್ಣೆ ಪಾಡೊಂದಿರ್ಲೆ ಎಣ್ಣೆ ಬೆಚ್ಚ ಒಂದು ಬನ್ನಾಗ ಒಂಜಿ 10 ಬೆಳ್ಳುಳ್ಳಿನ ಇಂಚ ಸಣ್ಣ ಕಟ್ ಮಲ್ತು ಪಾಡ್ಗ ಚೂರು ಕಾಯಾಡು ಇತ್ತೆ ಮೂಲು ಒಂಜಿ ಮಲ್ಲ ತುಂಡು ಶುಂಠಿನ ಉದ್ದ ಕಟ್ ಮಲ್ತು ಪಾಡೊಂದುಲ್ಲ ಇಂಚ ಸಪೂರ ಮಲ್ತು ಕಟ್ ಮಲ್ತೆ ಇತ್ತೆ ನೆಕ್ ಸ್ಪ್ರಿಂಗ್ ಅನಿಯಂದ ಬೊಲ್ದುದ ಸೈಡ್ನ ನೀರುಳ್ಳಿನ ಇಂಚ ರೌಂಡ್ ಕಟ್ ಮಲ್ತು ಪಾಡಿಯೆ ನೆಕ್ ಇತ್ತೆ ಕ್ಲೀನ್ ಮಂತಿತ್ತಿನ 18 ಪಾಡ್ಗ ಮಿತ್ತದಂತೆ ಉಪ್ಪು ಪಾಡ್ಗ ಹೊರ ತಿರ್ಗಾಗ ಇತನಕ್ಕೆ ಮಿತ್ತಿಡ್ದು ಒಂಜಿ 4 ಕಾಯಿ ಮುಂಚೆ ನಿಂಚ ಉದ್ದ ಕಟ್ ಮಾಡ್ತದ ಪಾಡ್ಗ ಮಲ್ಲ ಮಲ್ಲ ಪೀಸ್ ದೀತೆ ನಿಂಚ ಒಂಜಿ 4 ಪರಂದು ಮುಂಚಿಂದ ಪಾಡ್ವೆ ಅವರ ಮಿಕ್ಸ್ ಮಾಡ್ತಾ ಬಿಡ್ಕ ನೆಕ್ಕಿತೆ ಮಿತ್ತಿಡ್ದು ಒಂಜಿ ಕಿಂಜ ಚಮಚೋಡು ಸೋಯಾ ಸಾಸ್ ಪಾಡ್ಗ ಒಂಜಿ ಮಲ್ಲ ಚಮಚೋಡು ರೆಡ್ ಚಿಲ್ಲಿ ಸಾಸ್ ಅರ್ಧ ಕಿಂಜ ಚಮಚೋಡು ವಿನಿಗರ್ ಕೊಂಚ ಅರ್ಧ ಕಿಂಜ ಚಮಚೋಡು ಮಿತ್ತಿಡ್ದು ಕಾರ್ನ್ಫ್ಲವರ್ ಪಾಡ್ಗ నేను లైక్ మంతర మిక్స్ మల్పుಗ ಗ್ಯಾಸ್ ಫಾಸ್ಟ್ ದೀದೇವು ನೇನು ಕಾಯಾಗ ಲೈಕ್ ಮಂತದ ಇಂಚ ಇತ್ತೆ ನೆಕ್ ಮಿತ್ತಿಡ್ದು ಒಂಜಿ ಕಿಂಜ ಚಮಚೋಡಿ ಏನು ಹನಿ ಪಾಡೋದಿಲ್ಲೆ ಟೇಸ್ಟ್ ಅಂತ ಲೈಕ್ ಬರ್ಪುಣ್ಣೆತ್ತ ಮಿತ್ತಿದಂತೆ ಸ್ಪ್ರಿಂಗ್ ಆನಿಯನ್ ಇಂಚ ಕಟ್ ಮಾಡ್ತದ ಪಾಡ್ಗ ಹೊರ ಮಿಕ್ಸ್ ಮಲ್ಪುಗ ನೆಕ್ ಪ್ರಾನ್ಸ್ ಸ್ಟೀರ್ ಫ್ರೈ ಲ ಪನ್ಪೇರು ಮಸ್ತ್ ಬೇಗ ಹಾಕೊಂಡು ಮಲ್ತದ ನೀನು ದಾಲ್ ರೈಸ್ ತೊಟ್ಟುಲ್ಲ ಸರ್ವ್ ಮಲ್ಪೊಲಿ ಮಸ್ತ್ ಟೇಸ್ಟ್ ಹಾಕೊಂಡು ಮನಸ್ ಮಲ್ಪರೀಗ तुले ट्राई मल्पले बका इष्ट अंड इंक लाइक शेयर बका सब्सक्राइब मल्पले.